मस्त मेरे ಒಂದು ಬ್ಲಾಗ್ ಮಂತಂದಿಲ್ಲ ಅಂಚ ಇಂಕೊಲಿ ಮಲ್ಪಟ್ಟು ಬ್ಯಾಂಗ್ಳೂರ್ ಕುಡ್ಲಕ್ ಬಿದ್ದಾರಂದಿಲ್ಲ ಅಂಚ ನಮ್ಮ ಮಡಿಕೇರಿ ಅದು ಹೋಗಂದೇನಿದ್ದ ಈ ಬ್ಲಾಗ್ ಕಿನ್ನಿ ಬ್ಲಾಗ್ ಬಿಟ್ಪೂಜಾರು ವಿಡಿಯೋ ಮಾಡ್ತಾರೆ ಈ ಅಲ್ಲಿ ಟಾಟಾ ಮಕ್ಕಳು ಟಾಟಾ ಟಾಟಾ ಈಗೆಲ್ಲ ಗಂಟು ಮುಟ್ಟೆ ಪೂರ ಬಿದ್ದ ಇರ್ತೇನೆ ಬಾಲೆಗೆ ಹಾಸಿಗೆ ಇಂಕುಲು ಇಂಚೆನೆ ಲಾಂಗ್ ಡ್ರೈವ್ ಪೋನಾಗ ಇಂಚ ಪಾರ್ದು ಹೋಗ್ಪುಂಡು ಪಾಪಗ ಬಾಲೆಗೆ ಚೆಪ್ಪರೆಲ್ಲ ಕಂಫರ್ಟ್ ಹಾಕೊಂಡು ಇಂಚಿನ ಪಾಪ ಲಾಂಗ್ ಡ್ರೈವ್ ಬಂಗ ಹಾಪುನತೆ ಅದಕ್ಕೋಸ್ಕರ ನೀತೆ ಪೆಟ್ರೋಲ್ ಬಂಕ್ಡಿಲ್ಲ ಏರ್ಪಾಡ್ ಒಂದಿಲ್ಲ ಕಾರ್ಗೆ ಇಂಕೆಲ್ಲ ಕಿನ್ನಿ ಬಿಟ್ಟೆ ತೂ ಒಂದಿಲ್ಲ ಆಲ್ರೆಡಿ ಇತ್ತವರ ಬುಲ್ತದ್ದು ವಾಮಿಟ್ ಬಂತದ್ದು ಪೂರ ಅಂಡು ಅರೆಗೆ ಕಾರ್ಡ್ ಕುಳ್ಳರೆ ಬೊಡ್ಚಿಗೆ ತಿರ್ತಿ ಗೊಬ್ಬರ ಬೋಡಿಗೆ ಅಂಚ ಸುಮಾರು ಪೊಟ್ಟು ಬುಲ್ತದು ಪುರಾಂಡ್ ಇತ್ತೆ ಸಮಾಧಾನ ಆಗಿನ ಹತ್ರ ಎನಿ ಟೈಮ್ ಪಿರ ಸ್ಟಾರ್ಟ್ ಆಗ್ಬೋದು ಅದು ಸಜ್ಜ ಛ ಛ ಛ ಅಣ್ಣ ಒಳ್ಳೆರ ಅಲ್ಪಲ್ಲರಿ ಎದುರುಳ್ಳರಿ ಅಣ್ಣ ಅಣ್ಣ ಅಲಗೆ ಅಣ್ಣ ಲೆಪ್ಪು ನೀರನ ಅಣ್ಣ ಇತ್ತ ನಮ್ಮ ಮೈಸೂರದಲ್ಲಿ ಫುಲ್ಲ ದಸರಾಗ ಫುಲ್ ಲೈಟಿಂಗ್ ಅದು ರೆಡಿ ಆಗೋದುಂಟು ಶೋಕುಂಡು ತಿಟ್ಟಲ್ಲಿ ಮೈಸೂರು ದಸರಾ ಲೈಟಿಂಗ್ ತುವಿನ ಚಾಂಡ್ ಯಾನು ಹೋಲ್ಡಿ ಬರ್ರಿ ಇತ್ತ ನಮ್ಮ ಕುಶಾಲನಗರದಲ್ಲಿ ಪರಿಚಯ ಆತ ನನ್ನ ಮುಲ್ಪರ್ದು ನಮ್ಮ ರೂಮಿಗೊಂಜಿ ಇರುವ ನಿಮಿಷ ಅರ್ಧ ಗಂಟೆದ ಆತು ಸಾದಿಯುಂಡಿಗೆ ಅಂಚ ಮುಲ್ಪರ್ದು ಡಿನ್ನರ್ಗದೆಲ್ಲ ಪಾರ್ಸೆಲ್ ತೆತ್ತೊಂದು ಅಕ್ಕ ರೂಮಿಗೆ ಹೋದು ಡಿನ್ನರ್ ಮಲ್ಪಗ ಅಂದೇನದ ಕಾದ ದಿನ ಕೋರಿದ ಅಂಚ ಅಂಚ ಅವರ ಫ್ರೆಶ್ ಅಪ್ ಆದೇ ಬಕ್ಕ ಡಿನ್ನರ್ ಮನ್ಪಗ ಅಂದು ಸೊ ವೇಟಿಂಗ್ ಮೈಂದು ತುಲ್ಲೆ ಫುಲ್ ಮೈಂದು ಇತ್ತ ನಮ್ಮ ಮಂಡಲ್ ಬರ್ತಡೆ ಹೋಗಿಲ್ಲ ಜೀಪ್ ರೆಡಿ ಉಂಟು ಎಲ್ಲಿ ಹೋಯಿನೈತೆ ಸುಂದರ ಇಂಕಲ್ಲ ಗಟ್ಟಿಗುಳ್ಳೆ ಬಾಬಾನು ಬಾಲ ಗಟ್ಟಿ
ಇಮ್ಮ ದಾದನ ಬರ್ತೇನೆ ಮಂಡಲ ಪಟ್ಟಿ ವ್ಯೂ ಪಾಯಿಂಟ್ ಇತ್ತೆ ಪಿರ ಪೋಂದಿಲ್ಲ ಚಿತ್ತರೆ ಪೋಂದಿಲ್ಲ ಅಲ್ಲಿ ಬಂದಾಗ ಪಾರ್ಕಿಂಗ್ ದಕ್ಕೆ ಪಂಡೇರು ಅಂಚ 5 ರೂಪಾಯಿ ಅದು ಪಾರ್ಕಿಂಗ್ ಪಂಡೇರು ಅಂಚ 5 ರೂಪಾಯಿ ಚಾರ್ಜ್ ಮಾಡ್ತಾರೆ ಪಾರ್ಕಿಂಗಿಗೆ. ಅಲ್ಪ ಪೆತ್ತಪುರ ಉಪ್ಪುನತ್ತಿದ್ದ ಪೋಚಿ ಅಂದೆ ಮಂಡಲ ಕಟ್ಟಿ ಇದು ಅಂದೆ ಇತ್ತು ಪಿರ ಇಂಕಲು ಪೋಂದಿಲ್ಲ ಜೀಪ್ದಲ್ಲಿ ಪಾತು ಎನ್ನ ಮಗ ಕುದ್ದು ಬಡ ಹತ್ತಿಗೆ ಬಾಬಾ ಕಾಂಡ ದಾಲ ತಿನ್ನಂದ ಬೇಗ ಕುದದ್ದು ಬೈತೈತೆ ಅಂತ ಅದು ಜೋರು ಬಡ ಹತ್ತಿಲ್ಲ ಅಂಚ ಮಕ್ಕಳು ತುಂಬ ಪೋಂದಿಲ್ಲ. ज्ञान इजिना स्लो होते गाड़ी ओपन ज्ञान ना इतने बड़ा आती नेट बड़ा ना कपूर स्लो होता है ना मगे मात्रे फास्ट होंगे हाँ बोले गया यान ये रिंची लागी और इंद कास्ट रिंची लागी ಮಂಜಿ ಗಾಡಿ ಪಿರಾವಡು ಬರೋದುಂಟು ಬಾರಿ ಸ್ಲೋ ಉಂಟು ಗಾಡಿ. ಅಕ್ಲೆಗೆ ಅಲ್ಪ ತಿರ್ತದ ಸೈಡ್ಗ್ಲ ಪೋರೆತ್ತಂಡು ಅಂದ ಎಂಕುಲು ಯಾನ್ ಎನ್ನ ಮಗೆ ಪೋತುಜ ಅಂಚದ ಅಕುಲ್ಲ ಪೋಯ್ಜಿರು ಅಂಚದ ಆಮೆಕೆ ಮೇಕೆ ತೂವೊಂದು ನಿಧಾನ ಬರಂದಲ್ಲೇರು ಅವು ಮಸ್ತ್ ಡೌನ್ ಇತ್ತಿನ ಜಾಗಡು ಏತ್ ಪಂಡಲ ಪೋಡಿಗೆ ಆಪು ನೀರು ಸೇಫ್ಟಿ ತುಂಡಲ ಪೋಡಿಗೆ ಆಪು ನಮ್ಮ ಬನ್ನಗೆ ಕಡೆ ಒಂದಿಟ್ಟು ಮಸ್ತ್ ಪಂಡ ಕಂಡಪಟ್ಟೆ ಪೆತ್ತ ಇತ್ತುಂಡು ಇತ್ತೆ ದೊಂಬುಗು ಪೂರ ಪೋಂಡು ಒಂಜಿ ಉಂಡು ಮುಲ್ಪ ಆತೆ ಬೊಕ್ಕ ಪೂರ ಪೋದಾಂಡು. ಇತ್ತೆ ಅದನ್ನ ಸರದಿ ಓ ಮೈಕೆಲ್ಲ ಗಡಿ ಒಂದು ಈಗ ನಿಮ್ಮ ಮುಂದೆ ಓಕೆ ಇದನ್ನ ಮುಲ್ಪ ಒಂದೇನು ಲೋಕಲ್ ದಕ್ಕಲ್ನಟ್ಟಿ ಒಂದೇನು ಮಾಂದಲ್ ಪಟ್ಟಿ ಪನ್ಪೇರು ಲೋಕಲ್ ದಕ್ಕಲ್ ಒಂದೇನು ಮಾಂದಲ್ ಪಟ್ಟಿ ಪನ್ಪೇರು ಮೂಲು ಗಾಳಿಪಟ ಮೂವಿ ಶೂಟಿಂಗ್ ಆಯ್ಬೇಕು ಹೆಚ್ಚಿನಕ್ಲೆಗೆ ಒಂದು ಮುಗಿಲ್ಪೇಟೆ ಪಂದೆ ಫೇಮಸ್ ಆತನ್ ಕನ್ನಡಡಿ ಆಕ್ಚುಲಿ ನೆಟೆ ಲೋಕಲ್ ದಕ್ಕಲು ಒಂದೇನು ಮಾಂದಲ್ ಪಟ್ಟಿ ಪನ್ಪೇರು ಕೆಲವರು ಮಂದಲ ಪಟ್ಟಿ ಪನ್ಪೇರು ಸೊ ನೆಟೆ ಬರೋಡ ಅಂಡ ಜೀಪ್ ಓಕೆ ಮುಂಗಾರು ಮಳೆ ಮೂವಿ ಬತ್ತಿ ಬೊಕ್ಕ ಇದನ್ನೆತ್ತ ಮೈಕ ಆಲ್ರೆಡಿ ಪೋತು ಆಯ್ತಾ ಪನ್ಲೆ ಪನ್ಲೆ ಜೀಪದಾರ್ ಪಂತೀನಿ ಮೊನ್ನೆ ಅವಾಗ ನಟ ಎತ್ತನಲ್ಲ ಬರ್ತೀನಿ ಲೋಕಲ್ ದಕ್ಕಲೆ ಒಂದು ಪ್ಲೇಸ್
ಮಾಂದಲ್ ಪಟ್ಟಿ ಪನ್ಪೇರು ಕೆಲವರ ಮಂದಲ ಪಟ್ಟಿ ಪನ್ಪೇರು ಆಂಡ ಒಂದು ಮುಂಗಾರು ಮಳೆ ಮೂವಿ ಬತ್ತಿ ಬಕ್ಕ ಒಂದು ಮುಗಿಲ್ಪೇಟೆ ಬಂದೆ ಫೇಮಸ್ ಆತನ ಕನ್ನಡದಕ್ಲೆ ಒಂದೊಂದು ಎಡ್ಡೆ ನೇಚರ್ ಮಸ್ತ್ ಬೆಟ್ಟ ಗುಡ್ಡ ಮಾತ ಉಂಡು ಆಕ್ಚುಲಿ ಅಂಚಿ ಸೈಡ್ ಅವು ಸುಬ್ರಹ್ಮಣ್ಯ ಸೈಡ್ ಬೋರುಂಡು ನೆಟೆ ಮಸ್ತ್ ಕಂಜಿ ಮಾತ ಫುಲ್ ಎಡ್ಡೆ ಪಾತ್ರ ಮಸ್ತ್ ಥ್ಯಾಂಕ್ಸ್ ಇಂಕುಲೆ ನಾನು ಊರಿದ್ದೀನಿ ಎನ್ನ ಮಗನ ರೆಸ್ಟ್ ಅವನುಂಟು ಜೀಪ್ ಉಂಟ ಏನ ರೆಸ್ಟ್ ಅವನುಂಟು ಬಿಡ್ಸಿರುತ್ತೆ ದೇವರ ಮನೆಗೆ ಅಲ್ಪ ಬೋನಾಗ ನಡಪರೆತ್ತಿನ ಮುಲ್ಪ ನಡಪರಿಜ್ಜಿ ಅಲ್ಲ ಬನ್ನಾಗ ರೋಡ್ ಮಾತ್ರ ಪಂಡ್ರೆಜ್ಜಿ ಮುಲ್ಪ ಜೀಪ್ದ ಅಂತ ಗೊತ್ತಾಪುಂಡು ಅಂಚ ಉಂಡು ರೋಡ್ ಒಟ್ರಾಸಿ ಬಂಡ ಒಟ್ರಾಸಿ ಉಂಡು ಒಂಚೂರ್ಲ ಸರಿಜ್ಜಿ ಮಿಡ್ಲಿಡ್ ಓಲ ಒಂಜಿ 2 ನಿಮಿಷ 3 ನಿಮಿಷದ ಅಂಚ ಆತೆ ಎಡ್ಡೆತ್ತಿನ ಅಂದ ಒಂಜಿ ನಮ್ಮ ರೂಮ್ ದಲ್ಲಿ ಪಡ್ದಿಡೆಗೆ ಒಂಜಿ 30 ನಿಮಿಷದ 40 ನಿಮಿಷದ ಆತ ಇತ್ತಿನ ಬರ್ರೆ ಸೊ ಬನ್ನಾಗ ಅಲ್ಪ ಒಂಜಿ 2 ನಿಮಿಷದ ಆತಿಗೆ 2-3 ನಿಮಿಷದ ಆತ ಮಾತ್ರ ಒಂಚೂರು ಸರಿ ಇತ್ತಿನ ರೋಡ್ ಬೊಕ್ಕ ಫುಲ್ ದಡಬಡ ಅಂತ ವಿಡಿಯೋ ದೆಪ್ಪೊಡತ ಅಂದ್ ಒಂಚೂರು ಗ್ಯಾಪ್ ಇಡದೇ ಇದೆ ಬೊಕ್ಕದ ಪೂರ ಎಕ್ಸಿಬಿಷನ್ ಕಪ್ಪೆಟ್ಗಳು ಅಂಚಾತು ಅಂಚ ಇತ್ತುಂಡು ರೋಡುಲ ಬೊಕ್ಕ ಫುಲ್ ಕೈ ಬಿಡ್ದು ವಿಡಿಯೋ ದೆಪ್ಪುನ ಕೆಪಾಸಿಟಿಲ ನಮಕಿಜ್ಜಿ ಕಂಡಪಟ್ಟ ಪೋಡಿದ್ಲ ಇತ್ತ ಅಂಚನೆ ಕೈನ ಅಲ್ಪ 10 ದಿನ ಪೆಟ್ಟಿಗೆ ಕೈ ಫುಲ್ ಕೆಂಪಾದಿತ್ತುಂಡು ಫುಲ್ ಜೀಪದಲ್ಲಿ ಹೋಗ ನನ್ನ ಪಾತ್ರೆ ಒಂದು ಕೊಳ್ಳುಂಡ ಒನಸ್ತ ಟೈಮ್ ಆಪು ಗ್ಯಾನಗಿತ್ತೆ ಬ್ರೇಕ್ಫಾಸ್ಟ್ ಮುಲ್ಪಲ್ಲ ಮ್ಯಾಗಿಗೆ ಕಿನಿ ಬಿಟ್ಟಿಗೆ ಶಾಕ್ ಆಗ್ತದೆ ಅಚ್ಚಿಂದ ಗ್ಯಾನ ಎನ್ನ ಎಂಚೆತ್ತನು ಮುಗಿಲುಪೆಟ್ಟೆ ಗಾಳಿಪಟ ಬಿಚ್ಚಾಡ್ತು ತರತ್ತೆ ಗಾಳಿಪಟ ಮೂವಿದೆ ಮುಗಿಲುಪೆಟ್ಟೆ ಎಂದುವೆ ಆಯ್ತು ಉಂಡತೆ ಹಾ ಪಾತಿರ್ಲಿ ಪ್ಲೇಸ್ ಎಂಚೆತ್ತಿಲ್ಲ ಕಜ್ಜಿ నేను పాడువని పాడుವೆ ಅನ್ನತ್ತೆ ಅಡ್ವರ್ಟೈಸ್ಮೆಂಟ್ಗೆ ಗ್ಯಾನ ಬಿಂಗೋದ ಅಡ್ವರ್ಟೈಸ್ಮೆಂಟ್ಗೆ ಇಂಚ ಕೋಪನೆ ಅಮ್ಮಡ ತಾಚಿ ಬಪ್ಪುನ ಬಂಗಾರುಗು ಮ್ಯಾಗಿ ಪೊಡಿ ಬಾಬುಗು ಹಲೋ
ಆಕ್ಟಿಂಗ್. ನೆಕ್ಸ್ಟ್ ಸ್ಕ್ರಿಪ್ಟಿಗೆ ಇರ್ಲವಲ್ಲ ಅವೇ. ಹೌದಾ ಮ್ಯಾಗಿ ಮ್ಯಾಗಿ ಅಂತಿಲ್ಲ ಬಂಗಾರ ಕೊಪ್ಪೆ ಬಿಚ್ಚಿ ಬಿಚ್ಚ ಹಾಯ್ ಜಸ್ಟ್ ರೂಮಿಗೆ ಬರ್ತೀನಿ ಹತ್ರ ಸ್ವಲ್ಪ ಮರ್ಲಿ ಅನ್ಸಾತು ನಾನು ಅಂತೆ ಬಿಡ್ತಾಡು ಮಲ್ಪ ಇರ್ತದೆ ಕುಡ್ಲಾಗ ಬಿದ್ದಾರಡು ವೇಟಿಂಗ್ ಮಲ್ಪ ಫಾಲ್ಸ್ ಒಕ್ಕನೆಟ್ಟದು ನಮಿತ್ತ ಅಬ್ಬಿ ಫಾಲ್ಸಿಗೆ ಬೈದ ಸೊ ನಡ್ತೋ ಒಂದು ಪೋಂದಿಲ್ಲ ಅಬ್ಬಿ ಜ್ಞಾನ ಮೀನುಗಳು ಎತ್ತಿನಂಚ ಇಡಬಲೆ ಎಂದು ಬೇಗ ಬಲೆ ಪಾತಿರ್ಲಿಗೆ ಅಲ್ಪ ಪೋಪಿನ ಹಾಕ್ಲೇನು ಪುರ ಎತ್ತದು ಬಲೆ ಪಾತಿರ್ಲೆ ಬಂದಲ್ಲಿ ಬಾಬಾ ನೀರುಂಡಮ್ಮ ನೀರುಂಡು ನೀರು ತಜ್ಜು ಬಲೆ ವಾಲ ನಮಗೆ ನೀರು ತೆಗೆದು ಶಾಕ್ ಆಯ್ತು ನೀರು ಹೊಲ್ತು ಬರ್ತಂದು ಗೊಬ್ಬರ ಈ ನೀರಿನ ಗೊಬ್ಬರ ಹಾಕುದಪ್ಪ ಬಾಬಾ ನೀರು ಹೊಲ್ತು ಬರ್ತೀವಿ ತೂಲೆ ಬುಷಮಂಪರನೇ ಅಲ್ಲೇ ಎಂಕುಲಿತ್ತ ಅಬ್ಬಿ ಫಾಲ್ಸ್ ಸ್ವಲ್ಪ ಬೈದ ಎಲ್ಲಿ ಉಪ್ಪುನಾಗ ಒಂಜಿ 5ನೇ ಕ್ಲಾಸ್ ಆಚನೆ ಉಪ್ಪುನಾಗ ಎಂಕ್ಲೆಗ್ ಟ್ರಿಪ್ ಇತ್ತು ಅಪ್ಪಗ ಬೈದಿನ ಅಪ್ಪಗ ಪೂರ ಇಂಚ ಪೂರ ಇಜ್ಜಂಡೆ ಇತ್ತೆ ಫುಲ್ಲು ಸೇಫ್ಟಿಗ್ಲ ಪೂರ ಎಡ್ಡೆ ರೀತಿ ಮಂತದೇರು ಅಂಚನೆ ಬರ್ಪುನ ಸಾದಿಲ್ಲ ಬಾರಿ ಶೋಕ್ ಇತ್ತೇನೆ ಸ್ಟೆಪ್ಸ್ ಪೂರ ಮಂತದೆ ಅಪ್ಪಗ ತೋಟದ ನಡುಟೆ ಬರ್ರೆ ಇರ್ತದೆ ಇತ್ತೆ ಮಸ್ತ್ ಶೋಕ್ ಆಗ್ತದೆ
ಹೇಗೆ ಚುಚ್ಚುನ್ನು ಇತ್ತೆ ಅದು ಓದಿದ್ದತೆ ಅವು ದೊಂಬು ಉಂಡತೆ ಹೂವಿನ ಕೈಕಿದ ಅದನ್ನು ತಾಗನ ಗವ್ವೆ ತಾಗಿ ನಾನು ಹಾಕೊಂಡು ರೀಚ್ ಆದ ಜ್ಯೂಸ್ ಬರ್ದಿಲ್ಲ ಅಂಡೆ ಎನ್ನ ಗಾಡಿ ಸ್ಲೋ ಉಂಟು ವಿಡಿಯೋ ಇಷ್ಟ ಆದಿತ್ತಂಡ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಅಂಚನೆ ಒಂಜಿ ಸಬ್ಸ್ಕ್ರೈಬ್ಲ ಮಂತಿಜ್ಜಾಂಡ ಅದೇ ಮತ್ತೆ ಸಬ್ಸ್ಕ್ರೈಬ್ಲ ಮನ್ಪುಲೆ ನಮ್ಮ ಏಪಲ ವ್ಲಾಗ್ ರನ್ನ ಒಂದು ಪುಜಿ ಪಂಡ ಸ್ಕ್ರಿಪ್ಟ್ ಅವು ಬೊಕ್ಕ ಕೆಲವೊಂಜಿ ಒಲಂಡಲ ಪ್ಲೇಸಿಗೆ ಪೋಂಡ ಅಲ್ಪದ ವಿಡಿಯೋ ಪಾಡೊಂದುಪ್ಪು ನಾಂಡು ಎಂಕಲ ಎಲ್ಲಿ ಟ್ರಿಪ್ ಮಡಿಕೇರಿ ಎಂಡಾಂಡು ಇತ್ತೆ ಫುಡ್ಲಾಗ ಬಿದ್ದಾರ್ದ ನನ್ನ ಮಧ್ಯಾಹ್ನ ಒಂಜಿ ಎಡ್ಡೆಡು ಒಂಜಿ ಒನಸ್ ಮಲ್ತದು ಎಡ್ದಕ್ಕ ಸೀದಾ ಇಲ್ಲಾಗ